ಓಂ ಶಾಂತಿ. ಮುರಳಿ ದಿನಾಂಕ ಬಾದುಂಡು ಆಜಿ ಎನ್ಮ 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31 3 95 ಮಧುಬನ. ಪರಮಾತ್ಮ ಮಿಲನದ ಮೇಳದ ಉಡುಗೊರೆ ಕಿರೀಟ ಸಿಂಹಾಸನ ಬೊಕ್ಕ ತಿಲಕ. ಇನಿ ಬೇಹದ್ದುದ ಬಾಬಾ ಬೇಹದ್ದುದ ಮಾತಾ ಜೋಕ್ಲೆನ್ ತೂವೊಂದುಲ್ಲೆರ್, ಬೇಹದ್ದುದ ಬಾಬಾದುಲ್ಲೆರ್. ಬೊಕ್ಕ ನಿಕುಲು ಮಾತೆರ್ಲ ಬೇಹದ್ದುದ ಮಾಲಿಕೆರು ಬಾಲಕಾದುಲ್ಲೆರ್. ಬಾಪ್ತಾದ ಮಾತಾ ಸ್ನೇಹಿ ಸಹಯೋಗಿ ಜೋಕ್ಲೆನ್ ತೂದು ಹರ್ಷಿತಾವೊಂದುಲ್ಲೆರ್. ಅಂಚೆನೆ ಜೋಕುಲ ಸಹ ಬಾಬಾನು ತೂದು ಹರ್ಷಿತಾವೊಂದುಲ್ಲೆರ್. ಬಾಬಾಗ್ ಜಾಸ್ತಿ ಖುಷಿ ಉಂಡೆ ಅತ್ತು ಜೋಕ್ಲೆಗ್ ಜಾಸ್ತಿ ಖುಷಿ ಉಂಡೆ ಎಂಚಿನ ಪನ್ಪರು ರಡ್ಡು ಜನಕ್ಲ ಇಂದಕ್ಕೆ ಪನೋಡಾಪುಂಡು. ಪರಮಾತ್ಮನ ಮಿಲನದ ಮೇಳ ಮೇಳಂತೂ ಮಸ್ತ್ ಉಂಡು, ಇತ್ತದೇ ಉಪ್ಪುಂಡು. ಆಂಡ ಪರಮಾತ್ಮನ ಮಿಲನದ ಮೇಳ ಒಂಜೇ ಸಂಗಮೆ ಕೊಟ್ಟು ಒಪ್ಪುಂಡು. ಇಡೀ ಕಲ್ಪೊಡು ಉಪ್ಪೆರೆಗ್ ಸಾಧ್ಯ ಇಜ್ಜಿ, ಇತ್ತೆ ಆವೊಂದುಂಡು ಬೊಕ್ಕ ಆಪುಂಡು. ನಿಕಲ ಮಾತೆರೆಗ್ಲ ಈ ಮೇಳ ಇಷ್ಟ ಆದುಪ್ಪುಂಡತ್ತೆ. ಬಾಪ್ತಾದ ಜೋಕುಲ್ನ ಭಾಗ್ಯನು ತೂದು ಖುಷಿಯಾಪೆರು. ಬೊಕ್ಕ ಹೃದಯದ ಗೀತೆನು ಪಣೊಂದುಪ್ಪೆರು. ವಾಹ್ ಎನ್ನ ಜೋಕ್ಲೆ ವಾಹ್ ವಾ ಭಾಗ್ಯ ಸ್ವಪ್ನೊಡ್ಲ ಅತ್ತಂಡ ಕನೊಟ್ಲ ಇಜ್ಜಂಡು, ಸಂಕಲ್ಪೊಡ್ಲ ಇಜ್ಜಂಡು. ಆಂಡ ಇತ್ತೆ ಸಾಕಾರಡು ಶ್ರೇಷ್ಠ ಭಾಗ್ಯದ ಅನುಭವ ಮಲ್ತೊಂದುಲ್ಲೆರು. ಪ್ರತಿಯೊರಿಯನ ಮಸ್ತಕದ ಮಿತ್ತು ಶ್ರೇಷ್ಠ ಭಾಗ್ಯದ ರೇಖೆ ಮೆನ್ಕೊಂದುಂಡು. ಮಾತೆರ್ಲ ಮೆನ್ಕುನಂಚಿನ ನಕ್ಷತ್ರ ಆದುಲ್ಲರತ್ತೆ, ತಮ್ಮ ಶ್ರೇಷ್ಠ ಭಾಗ್ಯದ ಸ್ಮೃತಿಟುಲ್ಲರತ್ತೆ. ದೇಗ್ ಶ್ರೇಷ್ಠ ಭಾಗ್ಯ ಉಂಡು. ದಯಪಂಡ ಭಾಗ್ಯವಿದಾತ ಮುಖಾಂತರ ನಿಕುಲು ಭಾಗ್ಯವಂತ ಜೋ ಆತ್ಮೊಲೆಗ್ ದಿವ್ಯ ಬ್ರಾಹ್ಮಣ ಜನ್ಮ ತಿಕ್ಕುದುಂಡು. ಬಾಬನ ಭಾಗ್ಯವಿದಾತ ಪಂದು ಪನ್ಪೆರು. ಅಂಚೆನೆ ಬ್ರಹ್ಮ ಬಾಬನ ಭಾಗ್ಯವಿದಾತ ಪಂದು ಪನ್ಪೆರು. ಅಂಚೆನೆ ನಿಕುಲು ಮಾತೆರ್ನಲ ಜನ್ಮ ಬಾಬನ ಮುಖಾಂತರ ಆದುಂಡು. ಏರ್ನ ಅಪ್ಪ ಸ್ವಯಂ ಭಾಗ್ಯವಿದಾತ ಆದುಲ್ಲೆರು ಅಕಲ್ನ ಭಾಗ್ಯ ಏತು ಶ್ರೇಷ್ಠ ಆದುಪ್ಪು. ಪರಮಾತ್ಮ ಮಿಲನನು ಆಚರಣೆ ಮಲ್ತೊಂದುಲ್ಲರತ್ತೆ. ಡಬಲ್ ವಿದೇಶಿಯರ್ನ ಜೊತೆ ಮುಕುಲು ಸಹ ಆಚರಣೆ ಮಲ್ತೊಂದುಲ್ಲೆರು. ಬೇಹದ್ದುದ ಮೇಳೊಡು ಒಂಜಿ ವೇಳೆ ಡಬಲ್ ವಿದೇಶಿಲು ಉಪ್ಪುಜೇರು ಪಂದಿತ್ತುಂಡ ಬೇಹದ್ದುದ ಪಂದು ಪನಡಾಪುಜಿ. ನಿಕಲ ಮಾತೆರ್ನಲ ವಿಶೇಷ ಪಾತ್ರ ಉಂಡು. ಒಯಿನ್ ಅಪ್ಪ ಬೊಕ್ಕ ಸರ್ವ ಜೋಕುಲು ತೂದು ತೂದು ಹರ್ಷಿತಾದುಪ್ಪೆರು. ಭಾಗ್ಯವಿದಾತನ ಮುಖಾಂತರ ಜನ್ಮ ಆದುಪ್ಪುಂಡು. ಇಂದು ಮಾತೆರ್ದಲ ನಂಬರ್ 1 ಭಾಗ್ಯವಾದುಂಡು. ಜೊತೆ ಜೊತೆ ಇಡೀ ಕಲ್ಪುಡು ಒವ್ವೇ ಜನ್ಮೋಡು ಒರಿ ಪರಮಾತ್ಮ ಬಾಬಾ ಸಹ ಆಪೆರು, ಶಿಕ್ಷಕ ಸಹ ಆಪೆರು, ಸದ್ಗುರು ಸಹ ಆಪೆರು. ಸರ್ವ ಸಂಬಂಧನು ನಿಭಾಯಿಸವನು. ಇಂದು ಸತ್ಯಯುಗರ್ದು ಪತ್ತದು ಕಲಿಯುಗ ಮುಟ್ಟಲ ಎರೆಗಾಂಡಲ ಇಂಚಿನ ಭಾಗ್ಯ ತಿಕ್ಕುದುಂಡೆ. ಅಂಚೆನೆ ಇತ್ತೆ ನಿಕುಲಿಗೆ ತಿಕ್ಕುದುಂಡು. ಇತ್ತೆ ನಿಕುಲು ನಿಶ್ಚಯ ಅಂಚೆನೆ ನಶೆರ್ದು ಪನ್ಪರ. ಎಂಕಲ್ನ ಪಾಲನಕರ್ತ ಪರಮಾತ್ಮ ಆದುಲ್ಲೆರು. ಪ್ರಪಂಚದಕುಲು ಪನ್ಪುನ ಮಾತ್ರಡು ಪನ್ಪೆರು. ಪರಮಾತ್ಮ ಎಂಕಲ್ನ ಪಾಲನೆ ಮಲ್ತೊಂದುಲ್ಲೆರು ಪಂದು ಪನ್ಪೆರು. ಆಂಡ ನಿಕುಲು ಪ್ರತ್ಯಕ್ಷ ಅನುಭವರ್ದು ಪನ್ಪರ. ಪರಮಾತ್ಮ ಅಪ್ಪ ಆದುಲ್ಲೆರು, ಅಂಚೆನೆ ಬಾಬನೆ ಪಾಲನಕರ್ತೆರು, ಪಾಲನೆನು ಮಲ್ತೊಂದುಲ್ಲೆರು. ನಶೆ ಉಂಡತ್ತೆ ಅತ್ತುಂಡ ಒಂತೆ ಒಂತೆ ಮರೆತು ಪೋಪರ. ನಡತೊಂದು ನಡತೊಂದು ತಮ್ಮ ಶ್ರೇಷ್ಠ ಭಾಗ್ಯನು ಸಾಧಾರಣ ಪಂದು ತೆರಿದು ಬುಡ್ಪರ. ಉಪ್ಪುನನೆ ಶ್ರೇಷ್ಠ ಆಂಡ ಸಾಧಾರಣ ಪಂದು ತೆರಿಯುನಾರ. ಇಂದೆಕಾದುವ ನಶೆ ಬೊಕ್ಕ ಕುಶಿತ ಹೊಳಪು ಸದಾ ಉಪ್ಪೊಡು, ಅವು ಉಪ್ಪುಜಿ. ಎಂಚ ಒಂಜಿ ಸೆಕೆಂಡ್ನು ಸಹ ಮರೆಪೆರೆಗ್ ಸಾಧ್ಯ ಇಜ್ಜಿ. ಆಂಡ ಸಾಧಾರಣ ಪಂದು ತೆರಿಯುನ ಕಾರಣ ಬಾಬಾ ತಿಕ್ಕುದು ಬುಡಿಯರು, ಎನ್ನಾರಾದು ಬುಡಿಯರು. ಎಂಕುಲು ಸಹ ಬಾಬನಕುಲಾದು ಬುಡಿಯ. ಏಪ ಎಂಕಲ್ನಾರಾದು ಪಂಡರ ಪಂಡ ಎಂಕಲ್ನಾರಾದುಲ್ಲೆರುಂದಿತ್ತುಂಡ ನಶೆ ಉಪ್ಪೊಡತ್ತೆ. ಆಂಡ ಕೆಲವೊಂದು ಸರಿ ಶ್ರೇಷ್ಠ, ಕೆಲವೊಂದು ಸರಿ ಮಧ್ಯಮ, ಕೆಲವೊಂದು ಸರಿ ಸಾಧಾರಣವಾದ ಬುಡ್ಪುಂಡು. ಯೋಚನೆ ಮಲ್ಪುಲೆ ಎಂಕಲ್ನ ಬಾಬಾ ಪರಮಾತ್ಮ ಆದುಲ್ಲೆರು, ಅಂಚೆನೆ ಶಿಕ್ಷಕ ಆದುಲ್ಲೆರು. ವಾ ಶಿಕ್ಷಣನು ಕೊರಿಯರು, ನಿಕ್ಲೆನು ಎಂಚಿನ ಮಲ್ತು ಬುಡಿಯರು. ತ್ರಿನೇತ್ರಿ ತ್ರಿಕಾಲದರ್ಶಿ ತ್ರಿಲೋಕಿನಾಥ ಇಂಚಿನ ವಿದ್ಯೆನು ಏರಾಂಡಲ ಓದವೆರೆ. ಇಡೆ ಮುಟ್ಟಗಲ ಇಂಚಿನ ಡಿಗ್ರಿನು ಉಂಡು ಪಂದು ಕೇಂದರ. ಜಡ್ಜ್, ಬ್ಯಾರಿಸ್ಟರ್, ಡಾಕ್ಟರ್, ಇಂಜಿನಿಯರ್ ಇಂಚಿನ ಮಾತಾ ಡಿಗ್ರಿನ್ ತೂವೊಂದುಲ್ಲ. ಆಂಡ ತ್ರಿಲೋಕಿನಾಥ, ತ್ರಿಕಾಲದರ್ಶಿ, ತ್ರಿನೇತ್ರಿ, ಜ್ಞಾನಪೂರ್ಣ ಇಂಚಿನ ಡಿಗ್ರಿನ್ ಓಲಾಂಡಲ ತೂತರ. ದ್ವಾಪರೊರ್ದು ಕಲಿಯುಗ ಮುಟ್ಟಲ ಏರೆಗಾಂಡಲ ತಿಕ್ಕುದುಂಡೆ. ಇಂಚಿನ ಶಿಕ್ಷಕ ಎಂಕುಲ್ನಾರಾದುಲ್ಲೆರ್. ವಿಜ್ಞಾನದಕುಲು ವಿಜ್ಞಾನದ ಏತೇ ಯೋಜನೆನ್ ಮಲ್ಪುವೆರ್ ಸಹ ತ್ರಿಕಾಲ ತ್ರಿಲೋಕ ಮುಟ್ಟಲ ಮುಟ್ಟೆರೆ ಸಾಧ್ಯ ಇಜ್ಜಿ. ಮೂಜಿ ಲೋಕದ ಜ್ಞಾನೊನು ಪ್ರಾಪ್ತಿ ಮಲ್ತೊನ್ರೆ ಸಾಧ್ಯ ಇಜ್ಜಿ. ಅಂಚೆನೆ ನಿಕ್ಲೆಡ 5 ವರ್ಷದ ಬಾಲೆ ಸಹ ಮೂಜಿ ಲೋಕದ ಜ್ಞಾನೊನು ಕೊರ್ಪೆರ್. ಅವು ನಶೆ ಉಂಡು. ಅವುಲ ನಶೆರ್ದ್ ಪನ್ಪೆರ್ ಅಂದ್ ಸೂಕ್ಷ್ಮವತನ ಉಂಡು ಮೂಲವತನ ಉಂಡು ಪಂಡ್ದ್. ಪರಮ ಆತ್ಮ ಶಿಕ್ಷಕೆರ್ ಸಹ ಆದುಲ್ಲೆರ್. ಶ್ರೇಷ್ಠ ಶಿಕ್ಷಕರೆಡ್ದ್ ಈ ಡಿಗ್ರಿನ್ ಪ್ರಾಪ್ತಿ ಮಲ್ತೊಂಡೆರ್. ಆಂಡ ಪ್ರಪಂಚೊಡು ಮಾತೆರ್ದಲ ಮಲ್ಲೊರ್ದಲ ಮಲ್ಲ ಪದವಿ ರಾಜ್ಯ ಪದವಿ ಆದುಪ್ಪುಂಡು. ಐನೆರ್ದವರ ವಿದ್ಯೆರ್ದ್ ಪದವಿ ಸಹ ತಿಕ್ಕುಂಡತ್ತೆ. ನಿಕ್ಲೆನ್ ರಾಜೆರಾದ್ ಮಲ್ತೆರತ್ತೆ. ಇತ್ತೆ ರಾಜೆರಾದುಲ್ಲರ ಅತ್ತ್ ಆವೊಡ. ರಾಜೆರಂತೂ ಆದುಲ್ಲರ. ಆಂಡ ತಿರ್ತುಗುಳ್ಳರ್ ಪಂಡ ನೆಲಟುಲ್ಲರ್. ಪಕ್ಕ ಇಲ್ಲ್ ಸಹ ಇಜ್ಜಿ. ಟೆಂಟ್ ಡ್ ಕುಲ್ದುಲ್ಲರ್. ಅಂಚಾಂದ್ ತೂಲೆ ಶ್ರೇಷ್ಠರುಲ ಶ್ರೇಷ್ಠ ಪದವಿ ರಾಜ ಪದವಿ ಆದುಂಡು. ಇತ್ತೆಲ ಸ್ವರಾಜ್ಯ ಅಧಿಕಾರಿ ಆದುಲ್ಲರ ಅಂಚನೆ ಭವಿಷ್ಯೊಡ್ಲ ಸಹ ವಿಶ್ವ ರಾಜ್ಯಾಧಿಕಾರಿಲು ಆವೊಡೆ ಆಪುಂಡು. ಇಂದು ಪಕ್ಕ ಉಂಡತ್ತೆ. ಏರ್ ರಾಜ್ಯೊನು ಮಲ್ಪೊಡಾಪುಂಡು. ನಿಕುಲು ರಾಜ್ಯ ಮಲ್ತೊಂದುಲ್ಲರ ಅತ್ತ್ ನಿಕಲ್ನ ಮಿತ್ತ್ ಏರಾಂಡಲ ಒವ್ವೇ ರಾಜ ರಾಜ್ಯ ಮಲ್ಪುವೆರ ಇಜ್ಜಿ. ಮಾತೆರ್ಲ ಈತೊಂಜಿ ರಾಜೆರಾದ್ ಬುಡ್ಪರ. ಮಾತೆರ್ಲ ರಾಜ್ಯೊನು ಮಲ್ತೊಂದುಲ್ಲರ. ಪ್ರಜೆಕುಲೆನ್ ತಯಾರು ಮಲ್ತೊಂದುಲ್ಲರ ಅತ್ತ್ ತಮ್ಮ ಮಿತ್ತ್ ನಿಕುಲೇ ರಾಜ್ಯ ಮಲ್ತೊಂದುಲ್ಲರ. ತಮ್ಮ ರಾಜ್ಯೊನು ತೂವೊಂದುಲ್ಲರ. ಪರಮ ಆತ್ಮ ಎನ್ನ ಶಿಕ್ಷಕ ಆದುಲ್ಲೆರ್. ರಾಜ ಪದವಿನ್ ಕೊರ್ಪುನಂಚಿನಾರ್. ಅಂಚನೆ ಐರ್ದ್ ಬೊಕ್ಕ ಸದ್ಗುರು ಆದ್ ಗುರುಕುಲು ಎಂಚಿನ ಮಲ್ಪುವೆರ್. ಮಂತ್ರೊನು ಕೊರ್ಪೆರತ್ತೆ. ಸದ್ಗುರು ವಾ ಮಂತ್ರೊನು ಕೊರ್ಪೆರ್. ಮನ್ಮನಾಭವ. ಸದ್ಗುರುವಿನ ಮುಖಾಂತರ ಮಹಾಮಂತ್ರ ಸಹ ತಿಕ್ಕುದುಂಡು. ಅಂಚನೆ ಸರ್ವ ವರದಾನಲು ತಿಕ್ಕುದುಂಡು. ಏತ್ ವರದಾನಲು ತಿಕ್ಕುದುಂಡು. ವರದಾನದ ಲೀಸ್ಟ್ನ್ ತೂಲೆ ಏತ್ ಮಲ್ಲ ಆದುಂಡು. ಪ್ರತಿದಿನ ವರದಾನ ತಿಕ್ಕೊಂದುಂಡತ್ತೆ. ಏತ್ ಸಮಯೊರ್ದು ತಿಕ್ಕುಂಡು. ಈತೊಂಜಿ ವರದಾನೊನು ಒವ್ವೇ ಅನುಯಾಯಿಲೆಗ್ ಒವ್ವೇ ಗುರುಕುಲು ಕೊರ್ರೆಗ್ ಸಾಧ್ಯ ಇಜ್ಜಿ. ಇಂಚಿನ ಸದ್ಗುರು ಏರ್ ಪ್ರತಿನಿತ್ಯ ವರದಾನೊನು ಕೊರ್ಪುನಂಚಿನರೇನು ತೂವೊಂದುಲ್ಲರ. ಇತ್ತೆ ನಶೆ ಉಂಡತ್ತೆ. ಹಾಜಿ ಮಸ್ತ್ ಎಡ್ಡೆವು ಸದಾ ದೀವೊನ್ಲೆ. ಈ ರೀತಿಯತ್ತು ಮುಲ್ಪೊರ್ದು ಬಸ್ಡ್ ಪೋರ್ದು ಬೊಕ್ಕ ನಶೆ ಜತ್ಪುರೆಗ್ ಸುರುವಾದ್ ಬುಡ್ಪುಂಡು. ಸದಾ ಜಾಸ್ತಿ ಆವೊಂದುಪ್ಪಡ್. ಬಾಪ್ದಾದ ಮಾತಾ ಜೋಕ್ಲೆನ್ ಸದಾ ಪ್ರತಿ ಸಬ್ಜೆಕ್ಟ್ ಡ್ ನಂಬರ್ 1 ತೂಯೆರೆ ಇಷ್ಟ ಮಲ್ಪುವೆರ್. ನಂಬರ್ 1 ಆದುಲ್ಲರ ಅತ್ತ್ ಇತ್ತೆ ಆವೊಡಾಪುಂಡ. ನಶೆರ್ದ್ ಪನ್ಲೆ ಎಂಕುಲು ಮಾತ ಅತ್ತ್ಂಡ ಎಂಕುಲು ಇಜ್ಜಿ ಪಂದಿತ್ತುಂಡ ಬೇತೇರ್ ಆಪೆರ್. ವಿದೇಶಿಯೆರೆಗ್ ಡಬಲ್ ನಶೆ ಉಂಡತ್ತೆ ಎಡ್ಡೆವು. ಎನ್ನ ಒಂಜೊಂಜಿ ಬಾಲೆಲ ರಾಜ ಬಾಲೆ ಆದುಲ್ಲೆರ್. ಪ್ರಜೆ ಅತ್ತ್ ಪಂದ್ ಬಾಬಾ ಖುಷಿ ಆಪೆರ್. ಪ್ರಜೆಕುಲಂತೂ ಐರ್ದ್ ಬೊಕ್ಕ ಬರ್ಪೆರ್. ನಿಕುಲಂತೂ ಅದೃಷ್ಟವಂತ ಆದುಲ್ಲರ್. ದಾಯೆ ಪಂಡ ಈ ತಾಂಡಲ ಮಿಲನ ಮಲ್ಪುನ ಅವಕಾಶ ತಿಕ್ಕುದುಂಡು. ಟೆಂಟ್ ಡ್ ಉಪ್ಪೊಡಾಪುಂಡು ಪಂದಿತ್ತುಂಡ ಎಂಚಿನಾಂಡ್ ಗಾದೆ ಮಿತ್ತ್ ಜತ್ತೊಂದುಪ್ಪರತ್ತೆ. ಬ್ರಹ್ಮ ಭೋಜನ ಅಂತೂ ಎಡ್ಡೆ ತಿಕ್ಕುಂಡತ್ತೆ. ಮಣ್ಣಂತೂ ತಿಕ್ಕುಜತ್ತೆ. ಪ್ರೀತಿರ್ದ್ ತಿನ್ಪರತ್ತೆ. ಒಂತೆ ಒಂತೆ ಅಂತೂ ಉಪ್ಪುಜತ್ತೆ. ಇತ್ತದೇ ಉಪ್ಪುಂಡು. ದಾಯೆಗ್ ಮಾಯೆ ಬೊಕ್ಕ ಪ್ರಭುವಿನ ಆಟ ಜೊತೆ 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 ಜೊತೆತೆ ನಡತೊಂದುಪ್ಪುಂಡು. ಒಂಜಿ ವೇಳೆ ಪರಮಾತ್ಮನ ಮುಖಾಂತರ ಮೇಲಾಪುಂಡು ಪಂದಿತ್ತುಂಡ ಮಾಯೆ ಅವ್ಯವಸ್ಥೆನ್ ಅವಶ್ಯವಾದ್ ಮಲ್ಪುಂಡು. ನಿಕಲ್ನ ಮೇಳ ಕೆಲಸವಾದುಂಡು ಮೇಳ ಮಲ್ಪುನ ಐತ ಕೆಲಸವಾದುಂಡು ಅವ್ಯವಸ್ಥೆ ಮಲ್ಪುಂಡು. ಐನೆರ್ದಾವರ ಅವ್ಯವಸ್ಥೆ ಆಂಡ್ ಬೊಕ್ಕ ಮೇಳಲ ಆಂಡ್. ಏರೋ ಪಂಡೆರ್ ಬಿರುಗಾಳಿ ಪೋಂಡು. ಎಂಚಿನ ಪಾತೆರತ್. ನಿಕಲ್ನವು ಪುರುಷಾರ್ಥದ ಬಿರುಗಾಳಿ ಆದುಂಡು. ಬೊಕ್ಕ ಇಂದು ಗಾಳಿದ ಬಿರುಗಾಳಿ ಆದುಂಡು. ಗಾಬರಿ ಅಂತೂ ಆಪುಜತ್ತೆ. ಎಂಚಿನ ಆಪುಂಡೋ ಇಜ್ಜಿ ಬಿರುಗಾಳಿ ಬರಡ್ ಅತ್ತುಂಡ ಬರ್ಸ ಬರಡ್ ಏತೆ ಏರುಪೇರಾವಡ್ ಅಂಡ ನಿಕಲ್ನ ಮನಸ್ಸು ಅಚಲವಾದುಂಡತ್ತೆ. ಮಾತೆಯರು ಗಾಬರಿ ಅಂತೂ ಆದಿಜ್ಜರತ್ತೆ. ಟೆಂಟ್ ಪಾರ್ದಿಜ್ಜರತ್ತೆ. ಎಂಚಿನ ಮಲ್ಪುನಿ. ಒಂತೆ ಒಂತೆ ಗಾಬರಿ ಆಂಡೆ ಎಂಚಿನಾದುಪ್ಪುಂಡು. ಆರೋಗ್ಯ ಎಡ್ಡಾದುಪ್ಪುಂಡೆ ಇಜ್ಜೆ. ಎಂಚಿನನೇ ಆವಡ್ ಭಕ್ತಿರ್ದ್ ಪೆಟ್ಟು ಬೊಕ್ಕ ಪರಿಶ್ರಮ ಕಡಿಮೆ ಆದುಪ್ಪುಂಡತ್ತೆ. ಭಕ್ತಿದ ಪೆಟ್ಟುನು ತಿನ್ಪುಜರತ್ತೆ. ಮೋಜಿಡುಪ್ಪರತ್ತೆ. ಐನೆರ್ದಾವರ ಈ ಮೇಳ ಇಷ್ಟ ಆಂಡೆ ಅತ್ತ್ ಅವ್ಯವಸ್ಥೆನ್ ತೂದು ಗಾಬರಿ ಆಂಡೆ. ಇಜ್ಜಿ ಏರ್ ಗಾಬರಿ ಏರ್ಲ ಆಯಿಜೆರ್. ಒರಿ ರಡ್ಡ್ ಜನ ಅಂತೂ ಗಾಬರಿ ಆದುಪ್ಪೆರ್. ಮಜಾ ಬರೊಂದುಂಡತ್ತೆ. ನಲ್ಲ ರಡ್ಡ್ ದಿನ ದೀಪುನೆ ಎಡ್ಡೆವು. ಬಾಪ್ದಾದ ಸಹ ಮಾಯದ ಅವ್ಯವಸ್ಥೆನ್ ತೂದು ತಿರ್ಗೊಂದುಪ್ಪೆರ್. ಆಟೊನು ತೂಪೆರ್. ಜೋಕುಲು ಎಂಚಿನ ಮಲ್ಪೆರ್ ಬೊಕ್ಕ ಮಾಯೆ ಎಂಚಿನ ಮಲ್ಪುಂಡು. ಬಾಪ್ದಾದಗಲ ಜೋಕುಲ್ನ ಸಹ ತೂದು ಜೋಕುಲೆನ್ ತೂದು ಖುಷಿ ಆಪೆರ್. ಸ್ನೇಹ ಮೇಳನು ರಚನೆ ಮಲ್ತುಂಡು. ಬಾಬನ ಸ್ನೇಹಲ ಉಂಡು, ಜೋಕುಲ್ನ ಸ್ನೇಹಲ ಉಂಡು. ರಡ್ಡ್ ಸೇರ್ಂಡ ಎಂಚಿನ ಆಪುಂಡು. ಮೇಳ ದೃಶ್ಯ ಮಸ್ತ್ ಎಡ್ಡೆ ಆದುಂಡು. ಈ ರೀತಿ ಏಪಾಂಡಲ ಯೋಚನೆ ಮಲ್ತುದರ. ಈತ್ ಮಲ್ಲ ಪರಿವಾರಲ ತಿಕ್ಕುಂಡು ಬೊಕ್ಕ ಈತ್ ಮಲ್ಲ ಪರಿವಾರ ಎರೆಗಾಂಡಲ ತಿಕ್ಕುಂಡೆ. ನಿಕಲ್ನ ಇಲ್ಲ್ ಏತುಂಡು? ಒಂಜೇ ಉಂಡು. ಬೊಕ್ಕ ನಿಕಲ್ನ ಸೇವಾಸ್ಥಾನಲು ಏತುಂಡು? ಮಸ್ತ್ ಉಂಡು. ಐನ್ ಬಾಪ್ದಾದ ಇಲ್ಲ್ ಪಂದ್ ಪನ್ಪೆರತ್ತೆ. ಐನೆರ್ದವರ ಬಾಪ್ದಾದನ ಇಲ್ಲ್ ತಮ್ಮ ಇಲ್ಲ್. ಪ್ರಪಂಚಲ ಪನ್ಪುಂಡು ಇಲ್ಲ್ ಮಠ ಬುಡ್ಪೆರ್. ಬೊಕ್ಕ ನಿಕುಲು ಏತ್ ಇಲ್ಲುನು ಮಲ್ತುದರ್ ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನೆನಪು ದೀವೊನೊಡಾಪುಂಡು. ಇಂದು ಬುಡ್ಪುನೆ ಅತ್ತ್ ಮಲ್ಪುನೆ ಆದುಂಡು. ಬೊಕ್ಕ ಪರಿವಾರೊನು ಬುಡ್ತಾರಾ ಅತ್ತ್ ಪರಿವಾರೊನು ಈತ್ ಮಲ್ಲ ಆದ್ ಮಲ್ತಾರಾ. ಒವು ತಿಕ್ಕುಂಡೇ? ಕಷ್ಟ ಆದ್ ಬುಡ್ತುಂಡೆ. ಮಾತಾ ಬ್ರಾಹ್ಮಣೆರ್ ಏತಾಂಡಲ ಒಲ್ಪಾಂಡಲ ಉಪ್ಪಡ್ ಒಂಜಿ ಸ್ಥಾನೊಡು ತಿಕ್ಕುಂಡೆ. ಕಷ್ಟ ಆದುಪ್ಪುಂಡತ್ತೆ. ದಾಯೆ ಪಂಡ ಬೇತೆಕ್ಲ್ನ ರಾಜ್ಯ ಅತ್ತೆ. ತಮ್ಮ ರಾಜ್ಯ ಅತ್ತ್ ಆಂಡ ಬಾಬಾ ತಿಕ್ಕುದೆರ್. ಬೇಹದ್ದುದ ಪರಿವಾರಲ ತಿಕ್ಕುಂಡು. ಬೇಹದ್ದುನು ನೆನಪು ಮಲ್ಪುನೆರ್ದಾವರ ಬೇಹದ್ದುದ ಖುಷಿ ಬೇಹದ್ದುದ ನಶೆ ಉಪ್ಪುಂಡು. ಒಂಜಿ ವೇಳೆ ಹದ್ದುಡು ತೆರಿಯೊನುಲೆ. ಯಾನಂತೂ ಇಂಚಿನ ದೇಶಡುಲ್ಲೆ ಇಂಚಿನ ದೇಶದಕುಲು ಇಂಚಿನ ಝೋನ್ ದಕುಲು ಆದುಲ್ಲೆರ್ ಪಂದಿತ್ತುಂಡ ಹದ್ದಾಂಡ್. ಆಂಡ ಇಂದು ಅಂತೂ ನಿಮಿತ್ತ ಮಾತ್ರ ಲಕ್ಷಣಗ್ ಪನೊಡಾಪುಂಡು. ಇಂಚಿನ ಝೋನ್ ಇಂಚಿನ ಸ್ಥಾನ ಬಾಕಿ ನಿಕ್ಲೆನ್ ಬೇಹದ್ದುದಕುಲು ಪಂದ್ ತೆರಿಯೊನರತ್ತೆ. ನಿಯಮನ್ಲ ದೀವೊಡಾಪುಂಡು. ಕೆಲವೆರ್ ಈ ರೀತಿಲ ಯೋಚನೆ ಮಲ್ಪುವೆರ್. ಬ್ಯಾಡ್ಜ್ ಪಾಡೊನ್ನಗನೇ ವನಸ್ ತಿಕ್ಕುಂಡೆ. ನಿಕ್ಲೆನ್ ವನಸುಡು ಸತಾಯಿಸುವೆರತ್ತೆ. ಆಂಡ ಇಂದೆನ್ ಮಲ್ಪೊಡೇ ಆಪುಂಡು. ದಾಯೆ ಪಂಡ ಕಾಯ್ದೆಡ್ ಲಾಭ ಉಂಡು. ಇಂದು ಬಂಧನವತ್ತ್ ಆಂಡ ವಿಘ್ನೊರ್ದು ನಿರ್ಬಂಧನರಾದ್ ಮಲ್ಪುನ ಸಾಧನವಾದುಂಡು. ಇಂದು ದಾನೆ ಪೊಸತ್ ಪಾತೆರೊನು ಪಂಡೆರ್. ಈ ರೀತಿ ಯೋಚನೆ ಮಲ್ಪೊಚ್ಚಿ. ಸಂಕಲ್ಪ ಅಂತೂ ಬಾಬಾ ನ ಕೈತಲ್ ಮುಟ್ಟುಂಡತ್ತೆ. ಆಂಡ ಮರ್ಯಾದ ಪುರುಷೋತ್ತಮೆರ್ ನಿಕುಲು ಆದುಲ್ಲರತ್ತೆ. ಅತ್ತ್ ಕೇವಲ ಮಲ್ಲ ದಾದಿಯೆರ್ ಮರ್ಯಾದ ಪುರುಷೋತ್ತಮ ಆದುಲ್ಲೆರೆ. ನಿಕುಲು ಪ್ರೀ ಆದುಲ್ಲರ. ಮರ್ಯಾದ ಪುರುಷೋತ್ತಮ ಪಂಡ ಮರ್ಯಾದೆದ ಉಲಾಯಿಗ್ ಉಪ್ಪುನಂಚಿನಕುಲು ನಡಪುನಕುಲು. ಹಾಂಜಿ ಪಾಠೊನು ಪಕ್ಕ ಉಂಡತ್ತೆ. ಎಡ್ಡೆ ವಿಷಯ. ಬೊಕ್ಕ ಒವ್ವೇ ಪಾತೆರ ಬನ್ನಗ ಹಾಂಜಿ ಪಂದ್ ಪನ್ಪರ ಅತ್ತ್ ಇಜ್ಜಿ ಪಂದ್ ಪನ್ಪರ. ಏಪ ಇಂಚಿನ ಪಾತೆರೊನು ಪನ್ಪರ್ ಪನ್ನಗ ಹಾಂಜಿದ ಬದಲಾದ್ ಇಜ್ಜಿ ಪನ್ಪುನಾತ್ ಈತ್ ಪಕ್ಕ ಆದ್ ಬುಡ್ಪುನ ಬಾಬಾ ಪಂಡೆರ್ ಸಹ ಕೇನುಜೆರ್. ಎಂಚ ಸ್ಥಾಪನೆಡ್ ಏಪ ಎಲ್ಯೆಲ್ಯ ಜೋಕುಲು ಬತ್ತೆರ್. ಬಾಪ್ದಾದಕುಲೆಗ್ ಪಾಠೊನು ಪಕ್ಕ ಮಲ್ಪೆರೆ ಏಪ ಪನೊಂದಿತ್ತೆರ್. ಇಜ್ಜಿ ಪಂದಿತ್ತುಂಡ ಪನ್ಪುನಿ ಪಂದ್ ನಾಸ್ತಿಕೆರ್ ಹಾ ಪಂದ್ ಪನ್ಪೆರ್ ಪಂದಿತ್ತುಂಡ ಆಸ್ತಿಕೆರ್. ಐನೆರ್ದಾವರ ನಿಕುಲು ಮಾತೆರ್ಲ ಏರಾದುಲ್ಲರ್. ಆಸ್ತಿಕರಾದುಲ್ಲರ ನಾಸ್ತಿಕರಾದುಲ್ಲರ ಅತ್ತೆ. ಕೆಲವೊಂದು ಸರಿ ಆದ್ ಬುಡ್ಪರ್. ಗೊಬ್ಬೊಂದುಪ್ಪರು. ಮಾಯೆ ಸಹ ಜ್ಞಾನಪೂರ್ಣ ಆದುಂಡು. ದಾಯೆ ಪಂಡ ಮಾಯೆ ಜ್ಞಾನಪೂರ್ಣವಾದುಂಡು ಬೂರ್ಪೆರೆಲ್. ಮಾಯೆ ಜ್ಞಾನಪೂರ್ಣ ಬೊಕ್ಕ ರಾಪುನೆಟ್ ನಿಕುಲು ಜ್ಞಾನಪೂರ್ಣ ಆದುಲ್ಲರ್. ಪಂಡ ಮಾಯೆ ಬೂರ್ಪಾಯೆರೆ ಜ್ಞಾನಪೂರ್ಣ ನಿಕುಲು ರಾಪುನೆಟ್ ಜ್ಞಾನಪೂರ್ಣ ಆದುಲ್ಲರ್. ಮಾಯೆ ತೂವೊಂದುಪ್ಪುಂಡು ಮೊಕಲ್ನ ರಾಪುನೆಟ್ ಒಂತೆ ಮಿತ್ತ್ ತಿರ್ತಾದುಪ್ಪುಂಡು ಪಂದ್ ತೂದು ಆಕ್ರಮಣ ಮಲ್ಪುಂಡು. ಬೊಕ್ಕ ನಿಕುಲು ಜ್ಞಾನಪೂರ್ಣ ಆಪುನ ಕಾರಣ ತೆರಿಯೊನರ್ ಸೋಪುಜರ್. ಆಂಡ ವಿಜಯಮಾಲೆ ಕೆಕ್ಕೇಳುಡು ಬೂರುಂಡು. ಮಾತೆರ್ನ ಕೆಕ್ಕೇಳುಡು ವಿಜಯಮಾಲೆ ಉಂಡೆ ಅತ್ತ್ ಕೆಲವೊಂದು ಸರಿ ದೆತ್ತು ಬುಡ್ಪರ. ಎಡ್ಡೆ ವಿಷಯ. ಪಿರೋಡು ಉಪ್ಪುನಕುಲು ಮೋಜಿಡುಲ್ಲರ. ಇಂದು ಸಹ ಮಧುಬನತನೇ ಸ್ಥಾನವಾದುಂಡತ್ತೆ. ಮಧುಬನನು ಬುಡಿಯೆರಡ ಬೇತೆ ಓಲಾಂಡಲ ಈತ್ ಮಲ್ಲ ಮೇಳ ಆದುಪ್ಪೆರೆಗ್ ಸಾಧ್ಯನೇ? ಸಾಧ್ಯ ಇಜ್ಜಿ. ಮಧುಬನ ಆಂಡ್ ಬೇಹದ್ದುದ ಇಲ್ಲ್. ಮುಲ್ಪ ಮಾತಲ ಬೇಹದ್ದುದಾದುಂಡು. ಬೇತೆ ಬೇತೆ ಜಾಗೊನು ಸಹ ತೂವೊಡಾಪುಂಡು. ಬೊಕ್ಕ ಮುಲ್ಪ ಸಂಕಲ್ಪ ಮಲ್ತರ್ ಬೊಕ್ಕ ಪೂರ್ಣ ಆಂಡ್. ಮಾತೆರ್ಲ ತಮ್ಮ ಭಾಗ್ಯದ ಮೂಲಕ ಪರಮಾತ್ಮನ ಮೇಳಡ್ ಮುಟ್ಟುದು ಬುಡ್ಡಿಯರ್. ಏರ್ ಸುರುತ್ತ ಸರಿ ಈ ಕಲ್ಪೊಡು ಬೈದರ್ ಅಕುಲು ಕೈ ದೆರ್ಪುಲೆ. ಅಂದಾಜು 13 14 ಸಾವಿರ ಪಂಡ ಸಹೋದರ ಸಹೋದರಿಯರ್ನ ಸಭೆಯಾದುಂಡು. ಐಟ್ ಮಸ್ತ್ ಪೊಸ ಸಹೋದರ ಸಹೋದರಿಯರ್ ಇತ್ತೆರ್. ಎಡ್ಡೆ ಆಂಡ್. ಟಿವಿಡ್ ತೂವೊಂದುಲ್ಲೆರ್. ಬಹುತೇಕ ವಿಜ್ಞಾನದ ಸಾಧನಲು ಇತ್ತೆ ಬರ್ಪುನೆದವನ ಸಹ ತೂದು ಕೆಲವು ವರ್ಷಲ ದುಂಬು ಈ ವಿಜ್ಞಾನದ ಸಾಧನಲು ಇಜ್ಜಾಂಡ್. ಆಂಡ ಒಯ್ಕ್ ಬೈದುಂಡು. ನಿಕ್ಲೆಗಾದ್ ಬಾಪ್ದಾದ ವಿಜ್ಞಾನಿ ಆತ್ಮಲೆಗ್ ಶುಭಾಶಯನ್ ತೆರಿಪಾಯೆರ್. ದಾಯೆ ಪಂಡ ಬಾಬನ ಜೋಕುಲು ಐರ್ದ್ ಸುಖೊನು ದೆತೊನೊಂದುಲ್ಲೆರತ್ತೆ. ಏತ್ ಎಡ್ಡೆ ಆದುಂಡು. ಆಂಡ ಬಾಪ್ದಾದ ಎಂಚಿನ ಇಷ್ಟ ಮಲ್ಪೆರ್? ಸ್ಥಾಪನೆ ಆದ್ ಏತ್ ವರ್ಷ ಆಂಡ್. ಡೈಮಂಡ್ ಜುಬುಲಿ ಆಚರಣೆ ಮಲ್ಪುನ ತಯಾರಿ ಮಲ್ತೊಂದುಲ್ಲೆರತ್ತೆ. ಬಾಪ್ದಾದ ಇತ್ತೆ ಮಾತಾ ಜೋಕುಲೆನ್ ರಾಜ ಜೋಕುಲು ಪಂದತ್ತ್. ಮಾತೆರ್ಲಾ ರಾಜ ಆದುಲ್ಲೆರ್. ರಾಜ ಸಿಂಹಾಸನಾಧಿಕಾರಿಯಾದುಲ್ಲರತ್ತೆ. ರಾಜ್ಯದ ಲಕ್ಷಣ ಕಿರೀಟ, ಸಿಂಹಾಸನ ಬೊಕ್ಕ ತಿಲಕವಾದುಂಡು. ಬಾಪ್ದಾದ ಈ ವರ್ಷೊಡು ಪೊಸಬೆರ್ ಇತ್ತೆರ್ಡಲ ಅತ್ತ್ ಪರತುದಕುಲಾದುಲ್ಲೆರೋ? ಸಮಾಪ್ತಿದ ಸಮಯ ಅಂತೂ ಪೊಸಬೆರೆಗುಲ ಕೈತಲ್ ಉಂಡು ಬೊಕ್ಕ ಪರತುದಕ್ಲೆಗ್ಲಾ ಕೈತಲ್ ಉಂಡು. ಈ ರೀತಿ ತೆರಿಯೊನರೆ ಬಲ್ಲಿ. ಎಂಕ್ಲೆಗ್ಲಾ ಸಹ ಅಜ್ಪ ವರ್ಸ ಬಹುಸ ತಿಕ್ಕು ಇಜ್ಜಿ. ನಿಕುಲು ಮೇಕಪ್ ಪಂಡ ಬೇಗನೆ ಮಲ್ಪೊಲಿ. ಒಂಜಿ ವೇಳೆ ಕಡೆಕ್ ಬೈದರ್ ಪಂದಿತ್ತುಂಡ ತೀವ್ರವಾದ್ ಪೋಡು. ಆಂಡ ಸಂಪನ್ನ ಆಪುನ ಸಮಾಪ್ತಿದ ಸಮಯ ಮಾತೆರ್ನಲ ಒಂಜೇ ಉಂಡು. ಇಂದೆಕಾದ್ ಬಲೆ ಪೊಸಬೆರಾವಡ್ ಅತ್ತುಂಡ ಪರತುದಕುಲಾವಡ್ ಆಂಡ ಯಾನ್ ಸ್ವರಾಜ್ಯ ಅಧಿಕಾರಿ ಆತ್ಮ ಆದುಲ್ಲೆ ಸದಾ ಸ್ಮೃತಿತ ತಿಲಕ ಉಂಡೆ. ಕೆಲವೊಂದು ಸರಿ ಸಮಾಪ್ತಿಯಾದ್ ಪೋಪುಂಡು, ಕೆಲವೊಂದು ಸರಿ ಉಪ್ಪುಂಡು ಇಜ್ಜಿ. ರಾಜ್ಯ ಅಧಿಕಾರಿ ಅರ್ಥಾತ್ ತಿಲಕಧಾರಿ ಈ ಸ್ಮೃತಿತ ತಿಲಕ ಅವಿನಾಶಿಯಾದುಪ್ಪಡ್ ಸಾಧಾರಣತ್. ಯಾನು ತಿಲಕಧಾರಿಯಾದುಲ್ಲೆ. ಯಾನು ವಿಶ್ವ ಕಲ್ಯಾಣದ ಜವಾಬ್ದಾರಿದ ಕಿರೀಟಧಾರಿಯಾದುಲ್ಲೆ. ಏತ್ ಮಲ್ಲ ವಿಶ್ವವಾದುಂಡು. ಬೊಕ್ಕ ನಿಕುಲು ಮಾತೆರ್ಲಾ ವಿಶ್ವ ಕಲ್ಯಾಣಕಾರಿಯಾದುಲ್ಲರ್. ಒರಿಯೇ ಬಾಬಾ ಅತ್ತ್, ಬಾಬನ ಜೊತೆ ನಿಕುಲು ಮಾತೆರ್ಲಾ ಉಲ್ಲರ್. ವಿಶ್ವ ಕಲ್ಯಾಣದ ಜವಾಬ್ದಾರಿದ ಕಿರೀಟಧಾರಿ ಬೊಕ್ಕ ಸದಾ ಬಾಬನ ಹೃದಯ ಸಿಂಹಾಸನಾಧಿಕಾರಿ ತಿರ್ತುಗ್ ಬರ್ರೆ ಬಲ್ಲಿ. ಸದಾ ಸಿಂಹಾಸನಾಧಿಕಾರಿ. ಅಂಚನೆ ತೂಯೆರಡ ಏರ್ ಮಸ್ತ್ ಪ್ರೀತಿ ಮುದ್ದು ಜೋಕುಲಾದುಪ್ಪೆರ್ ಪಂದಿತ್ತುಂಡ ಅಪ್ಪ ಅಮ್ಮ ಅರೆನ್ ಅಕ್ಲೆನ್ ಮಣ್ಣುಡ್ ಪೋಯರೆ ಬುಡ್ಪುಜೆರ್. ನೆಲತ ಮಿತ್ತ್ ಕಾರ್ ದೀಯರೆ ಬುಡ್ಪುಜೆರ್. ಆಯ್ನೆಡ್ದಾವರ ನಿಕುಲು ಏತ್ ಮುದ್ದು ಜೋಕುಲಾದುಲ್ಲರ್. ಮುದ್ದು ಬರ್ಪುನಕುಲಾದುಲ್ಲರೋ ಅತ್ತ್ ನಿಕುಲಾದುಲ್ಲರ್. ಪಂಡ ಮುದ್ದು ಜೋಕುಲಾದುಲ್ಲರ ಅತ್ತ್ ಬರ್ಪುನಕುಲಾದುಲ್ಲರೋ ನಿಕುಲಾದುಲ್ಲರ್. ಸಿಂಹಾಸನನು ಬುಡ್ದು ಸಾಧಾರಣ ಸ್ವರೂಪ ಸಾಧಾರಣ ಸಂಕಲ್ಪ ಈ ಮಣ್ಣುಡ್ ಅತ್ತುಂಡ ಈ ಭೂಮಿಡ್ ಕಾರ್ ದೀಯರೆ ಬಲ್ಲಿ. ಬುದ್ಧಿ ರೂಪಿ ಕಾರ್ ಸದಾ ಸಿಂಹಾಸನಾಧಿಕಾರಿಯಾದುಪ್ಪಡ್. ಪರಮಾತ್ಮ ಬಾಬನ ಜೋಕುಲಾದುಲ್ಲೆರ್. ಮಹಾತ್ಮ ಧರ್ಮಾತ್ಮರತ್ ಪರಮ ಆತ್ಮ ಆದುಲ್ಲರ್. ಇತ್ತೆಂತು ಮಾತೆರ್ಲಾ ನಶೆಟ್ ಎಡ್ಡೆ ಉಲ್ಲರ್. ಅವು ಅಂತೂ ತೋಜೊಂದುಪ್ಪುಂಡು. ಆಂಡ ಸದಾ ಉಪ್ಪುನ ಉಪ್ಪುಜತ್ತೆ. ಒಂತೆ ಒಂತೆ ಉಪ್ಪುಂಡು. ಐರ್ದ್ ಬೊಕ್ಕ ಲಡಾಯಿ ಮಲ್ಪರು. ಐರ್ದ್ ಬೊಕ್ಕ ವಿಜಯ ಪ್ರಾಪ್ತಿ ಮಲ್ಪರು. ಈ ರೀತಿಯತ್ತೆ. ಬ್ರಾಹ್ಮಣರಾದುಲ್ಲರ ಅತ್ತ್ ಕ್ಷತ್ರಿಯರಾದುಲ್ಲರ? ಬ್ರಾಹ್ಮಣರಾದುಲ್ಲೆರ್. ಕ್ಷತ್ರಿಯರತ್ ಯುದ್ಧನು ಮಲ್ಪುಜರತ್ತೆ. ಕೆಲವೊಂದು ಸರಿ ಬ್ರಾಹ್ಮಣರಾದುಲ್ಲೆರ್, ಕೆಲವೊಂದು ಸರಿ ಕ್ಷತ್ರಿಯರಾದುಲ್ಲರ್. ಒಂಜಿ ವೇಳೆ ಮಾಯದ ಜೊತೆ ಲಡಾಯಿ ಮಲ್ಪೊಡಾಪುಂಡು ಪಂಡ ಕ್ಷತ್ರಿಯರಾಯರು. ಬ್ರಾಹ್ಮಣರು ಪಂಡ ವಿಜಯಿ ಬೊಕ್ಕ ಕ್ಷತ್ರಿಯರು ಪಂಡ ಲಡಾಯಿ ಮಲ್ಪುನಕುಲು. ಬಾಪ್ತಾದಾಗ ಕೆಲವೊಂದು ಸರಿ ಜೋಕುಲ್ನ ಮಿತ್ತ್ ಮಸ್ತ್ ದಯೆ ಬರ್ಪುಂಡು. ಯೋಗಡು ಕುಲ್ದುಪ್ಪೆರ್ ಬೊಕ್ಕ ಲಡಾಯಿನ್ ಮಲ್ಪೆರ್. ಒಂಜಿ ಗಂಟೆ ಯೋಗನು ಜೋಡಿಸೆ ಪಂದ್ ಪನ್ಪೆರ್. ಆಂಡ ಒಂಜಿ ಗಂಟೆ ಲಡಾಯಿ ಏತ್ ಸಮಯ ನಡತುಂಡು ಬೊಕ್ಕ ಯೋಗ ಏತ್ ಸಮಯ ಇತ್ತುಂಡು. ಒಂಜಿ ವೇಳೆ ಒವ್ವೆ ಕಾರಣೊಡ್ದು ಅನುಭೂತಿ ಆಯ್ಜಿ ಪಂದಿತ್ತುಂಡ ಅವಶ್ಯ ಲಡಾಯಿದ ಸ್ಥಿತಿ ಆದುಂಡು. ಬಾಪ್ತಾದ ಪನ್ಪೆರ್ ಯೋಗಿ ಜೋಕುಲಾದುಲ್ಲೆರ್ ಬೊಕ್ಕ ಲಡಾಯಿದ ಜೋಕುಲಾದ್ ಬುಡ್ಪರ್. ಓಡೆ ಮುಟ್ಟ ಲಡಾಯಿ ಮಲ್ಪರು. ಅಂತಿಮ ಮುಟ್ಟಲ ಲಡಾಯಿ ಮಲ್ತೊಂದುಪ್ಪರು. ಭಲೆ ಯುದ್ಧ ಅತ್ತುಂಡ ಲಡಾಯಿ ಮಲ್ತುದು ಮಲ್ಪುಲೆ ಪಂದ್ ಅನುಮತಿ ಕೊರ್ದು ಬುಡ್ಪುನೆ. ಅನುಮತಿ ಬೋಡೆ ಬೋಡುಂದು ಇಜ್ಜತ್ತೆ. ಕುಡ ದಾಯೆಗ್ ಮಲ್ಪರು. ಬಲಹೀನ ಆದ್ ಬುಡ್ಪರ್ ಪಂದಿತ್ತುಂಡ ಮಾಯೆ ಏತ್ ಅಧೀನ ಆದ್ ಮಲ್ತುದು ಬುಡ್ಪುಂಡು ಪಂಡ ಇಷ್ಟ ಆದುಪ್ಪುಜಿ. ಆಂಡ ಮಲ್ತು ಬುಡ್ಪುಂಡು. ಇಂಚ ಕೆಲ ಕೆಲ ಸೇವಕೆರ್ ಮಸ್ತ್ ಮುಗ್ಧಾದುಪ್ಪೆರ್ ಪಂದಿತ್ತುಂಡ ಮಾಲೀಕೆರ್ ಅಕ್ಲೆನ್ ಅಧೀನ ಆದ್ ಮಲ್ತೊನುವೆರ್. ಸೇವಕರು ಏರ್ ಮಲ್ಪುಜೆರ್. ಅಕ್ಲೆಗ್ಲಾ ಮಾಲೀಕೆರ್ ಪನ್ಪೆರ್ ಕೆಲಸ ಮಲ್ಪುಲೆ ಇಜ್ಜಿ ಪಂದಿತ್ತುಂಡ ನೌಕರಿ ದಾಯೆಗ್ ಮಲ್ಪರು. ಮಾಯೆ ಇಂಚ ಪನ್ಪುಂಡು ನಿಕುಲು ಇಷ್ಟ ಮಲ್ಪುಜರ್. ಆಂಡ ಬಲಹೀನತೆದ ಕಾರಣ ಮಾಯೆದ ಅಧೀನ ಆದುಪ್ಪೊಡಾಪುಂಡು. ಆ ಸಮಯ ಯೋಗಿಯಾದುಲ್ಲರ ಅತ್ತ್ ಯೋಧರಾದುಲ್ಲರ? ಯೋಗಿ ಪಂದ್ ಪನ್ಪುಜರತ್ತೆ. ಆಯ್ನೆಡ್ದಾವರ ಬಾಪ್ದಾದ ಇಂದುವೇ ಇಷ್ಟ ಮಲ್ಪೆರ್. ಪ್ರತಿಯೊಂಜಿ ಬಾಲೆಲ ಯೋಗಿ ಬಾಲೆ ಆವಡ್. ಲಡಾಯಿ ಮಲ್ಪುನಕುಲತ್ ಬಾಪ್ದಾದನ ಜೋಕುಲ್ನ ಲಡಾಯಿದ ಪರಿಶ್ರಮ ಇಷ್ಟ ಇಜ್ಜಿ. ಪರಮಾತ್ಮ ಜೋಕುಲಂತೂ ಸದಾ ಮೋಜಿಡುಪ್ಪುನಂಚಿನಕುಲು ಮಜೋಟು ಉಪ್ಪುನಂಚಿನಕುಲು ಲಡಾಯಿ ಪರಿಶ್ರಮ ಅತ್ತು ಎಂಚಿನಾದುಪ್ಪರ್. ಯೋಗಿ ಜೋಕುಲಾದುಲ್ಲರ ಅತ್ತ್ ಲಡಾಯಿದ ಜೋಕುಲಾದುಲ್ಲರ? ಯೋಗಿ ಆದುಲ್ಲರ ಅತ್ತ್ ಒಂತೆ ಒಂತೆ ಲಡಾಯಿ ಮಲ್ಪುನ ಇಷ್ಟ ಆದುಪ್ಪುಂಡೆ. ಪನ್ಪುನೆಟ್ ಹಾಂ ಹಾಂ ಪನ್ಪರ್ ಆಂಡ ಏಪ ಮಲ್ಪರು. ಅಪಗ ಫೋಟೋ ದೆಪ್ಪೊಡಾಪುಂಡು. ಈ ವರ್ಷ ಮಾತೆರ್ನಲ ಚಾರ್ಟ್ ಆವಡ್. ಸದಾ ರಾಜ್ಯ ಅಧಿಕಾರಿ ಅಧೀನತೆ ಸಮಾಪ್ತಿ. ಸರ್ವ ಕಡೆತ ದೇಶ ವಿದೇಶದ ಸರ್ವ ಸೂಕ್ಷ್ಮ ಸ್ವರೂಪರ್ದು ದೃಶ್ಯನು ತೂವೊಂದುಪ್ಪುನಂಚಿನ ಆತ್ಮರು ನಾಲ್ ಕಡೆತ ಸದಾ ಶ್ರೇಷ್ಠ ಪಾಲನೆ ಮಲ್ಪುನಂಚಿನ ಶ್ರೇಷ್ಠ ವಿದ್ಯೆರ್ದ್ ರಾಜ್ಯ ಪದವಿನ ಪಡೆಪುನಂಚಿನ ಆತ್ಮ ಸದ್ಗುರಿನ ಮೂಲಕ ಸರ್ವ ವರದಾನ ಪ್ರಾಪ್ತಿ ಮಲ್ಪುನಂಚಿನ ಆತ್ಮರು ಸದಾ ಮಾಯಜಿತ ವಿಜಯ್ ರತ್ನ ಸದಾ ಲಡೈನ್ ಬುರ್ದು ರಾಜಯೋಗ್ಯ ಸ್ಥಿತಿ ಸ್ಥಿತಾಪನಂಚಿನ ಸರ್ವಶ್ರೇಷ್ಠ ಆತ್ಮಗು ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಅಂಚನೆ ಬಾಪ್ತಾದಗಲ ಎಂಕುಲು ಜೋಕ್ಲೆಡ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ವರದಾನ ಏಕಾಂತ ಬೊಕ್ಕ ಏಕಾಗ್ರತೆದ ಅಟೆನ್ಷನ್ ಮೂಲಕ ತೀವ್ರ ಗತಿರ್ದ್ ಸೂಕ್ಷ್ಮ ಸೇವೆ ಮಲ್ಪುನಂಚಿನ ಸತ್ಯ ಸೇವಾಧಾರಿ ಭವ. ದೂರೊಡು ಕುಲ್ದಿತ್ತುಂಡಲ ವಿಶ್ವದ ಆತ್ಮದ ಸೇವೆ ಮಲ್ಪೆರೆಗಾದ್ ಮನಸ್ಸು ಬೊಕ್ಕ ಬುದ್ಧಿ ಸದಾ ಪ್ರಿಯಾದುಪ್ಪೊಡು. ಎಲ್ಯೆಲ್ಯ ಸಾಧಾರಣ ಪಾತೆರೊಡು ಮನಸ್ಸು ಬೊಕ್ಕ ಬುದ್ಧಿನ ಬಿಜಿಯಾದ ದೀವನೊಡ್ಚಿ. ತೀವ್ರಗತಿದ ಸೂಕ್ಷ್ಮ ಸೇವೆಗಾದ್ ಏಕಾಂತ ಬೊಕ್ಕ ಏಕಾಗ್ರತೆದ ಮಿತ್ತ್ ವಿಶೇಷ ಗಮನ ಕೊರ್ಲೆ. ಬಿಜಿಯಾದಿತ್ತುಂಡಲ ಸಹ ಮಧ್ಯೆ ಮಧ್ಯೆ ಒಂಜಿ ಗಳಿಗೆ ರಡ್ಡ್ ಗಳಿಗೆ ದೆತ್ತುದು ಏಕಾಂತದ ಅನುಭವ ಮಲ್ಪಲೆ. ಪಿದೈದ ಪರಿಸ್ಥಿತಿ ಭಲೆ ಹಲ್ಚಲ್ ಆದುಪ್ಪು ಆಂಡ ಮನಸ್ಸು ಬುದ್ಧಿನ ವಾ ಸಮಯಡ್ ಬೋಡೋ I ಒರಿಯನ ಅಂತ್ಯೊಡು ಸೆಕೆಂಡ್ ಏಕಾಗ್ರ ಮಲ್ಪಲೆ. ಅಪಗ ಸತ್ಯ ಸೇವಾದಾರಿಯಾದ ಬೇಹದ್ದುದ ಸೇವೆಗೆ ನಿಮಿತ್ತ ಆಯೆರೆ ಸಾಧ್ಯ. ಸ್ಲೋಗನ್ ಜ್ಞಾನಿತ್ವ ಆತ್ಮ ಅಕುಲೆ ಆದುಲ್ಲೆರ್ ಏರ್ ಜ್ಞಾನದ ಮಾತಾ ರಹಸ್ಯನ್ ತೆರಿದು ರಹಸ್ಯಯುಕ್ತ ಯುಕ್ತಿಯುಕ್ತ ಬೊಕ್ಕ ಯೋಗಯುಕ್ತವಾದ ಕರ್ಮ ಮಲ್ಪೆರ್. ಅಚ್ಚ ಓಂ ಶಾಂತಿ.